What's up, ಮಚ್ಚಾ? ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. What's up, ಮಚ್ಚಾ? ತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ. ಮಾತೆರೆಗಳ ಸೋಲ್ಮೆಲು ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಕೆ ಮೂಡ್ದು ಬರೋದೊಪ್ಪನ ಚರಿಷ್ಮಾ ಬಿಲ್ಡರ್ಸ್ ಕುಸಾಲ್ದ ಪಂಥದ ಎಸ್ ಎಲ್ ಆಜತ ಇನ್ನಿತ ಸಂಚಿ ನಿಕಲೆಗೆ ಮಾತಿರೆಲ್ಲ ಮೋಕೆ ಹಿಡಿದುಕೊಂಡರೆ ಬಂದಲೆ ಈ ಒಂಜಿ ಲೇಸಿಗೆ ಬಲದಿಂಜ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಆಯ್ತ ಒಟ್ಟುಗು ಸಿಟಾಡೆಲ್ ಡೆವಲಪರ್ಸ್ ಮರ್ಗಿಲ್ದ ಸಹಕಾರ ಕೊಡ್ತಾರೆ. Little flower baby shop, bake studio, organic group ಮಕ್ಕಳಿಗೆ ಮಾತಿರ್ಗಲ ಸೊಲ್ಮೇನ ಪನೊಂದು ಇನ್ನಿತ್ತ ಈ ಸಂಚಿಡು ನಿಕಲೇನು ಬೋಡ್ತಿನಾತ್ ತೆಲ್ಪಾರೆ ಬರ್ರೆ ಉಲ್ಲೇರು ಪ್ರಸಿದ್ಧಿ ಪರ್ಕಳ ಅಕುಲು ಬರ್ಪಿನೆಡ್ದು ದುಂಬು ತೀರ್ಪುಗಾರರು ಅಲ್ಪ ತಯಾರಾದುಲ್ಲೇರು. ಕೂಟದ ಮುತಾಲಿಕೆಯನ್ನು ವಹಿಸೊಂದಿನ ವಿಜಯನಾಥ್ ವಿಠಲ್ ಶೆಟ್ಟರಂಚನೆ ಡಾಕ್ಟರ್ ಶಿವಶರಣ ಶೆಟ್ಟರ್ ಆಯ್ತ ಒಟ್ಟುಗು ನಮ್ಮ ಪುಗಾರ್ತದ ರಂಗ ನಿರ್ದೇಶಕರಾಯನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರು ಕಲಕ್ಕೆ ಎದುಕೊನೊಂದುಲ್ಲ ಪ್ರಸಿದ್ಧಿ ಪರ್ಕಳ. ನಮಸ್ಕಾರ, ಎಂಜ ಮಾತ ಸೌಖ್ಯಲ್ಲರ? ಯಾನ್ ಅವ್ವಿ ಎನ್ನ ಕ್ಲಿನಿಕ್ ದಾನಿ ಬರ್ಪು ಜದ್ದು ಬ್ಯಾರಜ್ಜಿ ಮರ ಬ್ಯಾರಜ್ಜಿ. ಯಾನಂಗೆ ಎನ್ನ ಹಾಸ್ಪಿಟಲ್ ಮಲ್ಲೆ ಮಲ್ಪಡು ಬಂದದು 50 ಲಕ್ಷ ಲೋನ್ ಕಲಿತೆ. ಹೆಲ್ತ್ ಇನ್ಸ್ಪೆಕ್ಟರ್ ಎಲ್ಲ ಸುಳ್ಳು ಬಂತೆ, ಮಲ ಮಲ್ಲ ಬಿಡುತ್ತೆ. ರಡ್ಡು ಜನ ಡಾಕ್ಟರ್ ಉಳ್ಳೇರು ಬಂತೆ, ಮಲ ಮಲ್ಲ ಐಟಮ್ ಪೂರ ಉಳ್ಳಂಡ ಬಂತೆ. ಅಂಚ ಯಾನಿಪ್ಪುಡು ಡಾಕ್ಟರ್ ವರಿಯತ್ತ ಅಂಚ ಯಾನ್ ಎನ್ನ ಬ್ಯಾಲದೇನು ಡಾಕ್ಟರ್ನೇ ಆಸೆ ಮಾಡಂದು ಬರ್ರವಂತೆ. ಆಯ್ ಓಲು ದಾದ ಮಲ್ತೊಂದುಲ್ಲೇನಾ ಅತ್ತ ಪುತ್ತೇಡು ಚಾ ಮಲ್ತೊಂದುಲ್ಲ ಎಂಕು ಗೊತ್ತಾವಂದು ದಾನಿ ಬೊಯ್ಯಪ್ಪ ನಿಂತ ತೋಡ ಬರ್ತೆ. ಒಂದು ಕನ್ನಡಿ ನೀರು ಎರ್ದಿದ್ದೇನೆ ಮೂಲು. ಹಾ, ಅಲ್ಲ ಆಯ್ತು. ಏರ ಹೇಗಿರಿ? ಎನ್ನ ಡಾಕ್ಟರ್ ನೇಸ ಮಾಡ ಬತ್ತೀನಿ എനിക്ക്. ಈರೇನಿಗೆ ಬರ್ರಿ ಬರಬೇಡ. ನಾನು ಏನಕ್ಕೆ ಬರಬೇಡ ಗೊತ್ತಿದೆ ನಿಕ್ಕೆ? ನೀವು ಒಲ್ತ ಇನ್ಸ್ಪೆಕ್ಟರ್ ಬರ್ಬೇಡ. ಹಾ, ಎಂತ? ಒಲ್ತ ಇನ್ಸ್ಪೆಕ್ಟರ್? ಒಲ್ತತ್ತನ್ನ ಹೆಲ್ತ್. Health? ಹಾ. ಹಾ. ಹಾ, ಗೊತ್ತಾನದ? ಆ, ಗೊತ್ತಾನ್. ಅವಂದು ಹಾ. ಈ ಬರ್ನಗ ದಾನಿ ತಡದಾನಿವೆ. ಓ. ಬರ್ನಗ ತಡದಾನಿ. ಎಂಕ್ ಹುಷಾರಿತ್ತು ಎಂಚ ಕೆ ಎಂ ಸಿ ಮುಟ ಮರದು ಬೋದು ಬರ್ತೀನಿ. ನಿಕ್ಕೆ ಯಾನ್ ಮರ್ತು ಕೊರ್ಪು ಜನ ಬೇ? ಓ. ಯಾನ್ ಮರ್ತು ಕೊರ್ಪು ಜನ? ಇರ್ನ ಪಿದೈದ ಪೇಷಂಟ್ ನಗಲೆ ಮಾತ್ರ ಅತ್ತೆ, ಉಲೈದ ಪೇಷಂಟ್ ನಗಲ್ದ ಆಪು ಜನ. ಮಲ್ಲತ್. ಹಾ. ಮಲ್ಲತ್ತು. ಓ. ಯಾನ್ ಪನ್ನೆ ಪೂರ ನೆನಪುಂಡತ್ತ? ಅದಾನ್. ಈ ಓ ಡಾಕ್ಟರ್. ಯಾನ ಜೋಕುಲ್ ಮಲ್ಪುನ. ಅತ್ತಮ ಏ ಅಂಚ ಪಡ್ರಲ್ಲಿ ಅಂಚ ಪಡ್ರಲ್ಲಿ. ಬಕ. ಜೋಕುಲ್ನ. ಜೋಕುಲ್ನ. ಆ. ಹಾ, ಜೋಕುಲ್ನ. ಮಾ ಬುಡ್ಚಿ. ಮಾ ಬಡ್ಚ. ಗೊತ್ತಾಂಡದ? ಹಾ. ಹಾ, ಸುರುತ ರೂಲ್ಸ್ ಗೊತ್ತಂಡದ? ಆ, ಗೊತ್ತುಂಟು. ದಾದ ಸುರುತ ಅವು rules? ಸುರುಕು ಆಪರೇಷನ್ ಮಲ್ಪನಾಗ ಹಾ. ಗ್ಯಾಸ್ ಚಾರು ಕೊಜಿ ಪೆರ ದಿವರೆ ಬಲ್ಲಿ. ಅಮ್ಮ ಅಟ್ಟಿಲ್ಲ ಕೊಂಡೆ ಪಿದೆ ಬಲ ಮಾರಾಯ, ಈ ಡಾಕ್ಟರ್ ಮಾರಾಯ. ಓ, ಯಾನ್ ಡಾಕ್ಟ್ರು? ಹಾ, ಈ ಜೋಕುಲ್ನ. ಡಾಕ್ಟರ್. ಹಾ, ಜೋಕುಲ್ನ. ಹಾ, ಹಾ, ಹಾ. ಗೊತ್ತಾಯ್ತಾ? ಹಾ, ಹಾ, ಹಾ. ಹಾ. ರಟ್ನೆದ ರಟ್ನೆದ. ರಟ್ನೆದ ಬಾರಿ ಸುಲಭ, ಅವು ತನ್ನತಿಗೆ ಫೋನ್ ದಿಪ್ಪುಂಡು. ಎಂಚ ತನ್ನತಿಗೆ ತನ್ನತಿಗೆ ಒಬ್ಬನು ಎಂಕಲ ಗೊತ್ತು ಮಾರಾಯ, ರಟ್ನೆದ ರೂಲ್ಸ್ ದಾದ? ಓ, ರೂಲ್ಸ್. ಹಾ. ಆ, ರಟ್ನೆದ ರೂಲ್ಸ್ ಗೊತ್ತುಂಟು. ದಾದ? ನಮ್ಮ ಸುರುಕು ಆಪರೇಷನ್ ಮಲ್ಪುನು ಕತ್ತಲೆ ಕೋನೆಡೆ. ಅಣ್ಣ, ಕತ್ತಲ ಕೊಂಡ ಆಪರೇಷನ್ ಮಲ್ತನ ಪೇಷಂಟ್ ಎಂಚ ತೂಪುಣಿ? ಪೇಷಂಟ್ ನಮ್ಮ ಎಂಚೆಲ್ಲ ತೂವಲಿಯೇ, ಪೇಷಂಟ್ ನಮ್ಮ ತೂವರೆ ಬಲ್ಲಿ. ಹೌದೇ? ಅಗುಲಲ್ಲ ನಮ್ಮ ಬೇಲೆಯನ್ನು ಕಲ್ತಿರಡ. ಹಾ, ಸರ್, ಸಮ ಸಮ. ಹಾ. ಕರೆಕ್ಟ್, ಬಾರಿ ದುಂಪಪ್ಪ. ಅಲ್ಲ, ಅಲ್ಲ, ಬಾರಿ ಅಲ್ಲ. ದುಂಪಪ್ಪ. ಹ್ಮ್. ಹಾ, ಬಕ್ಕ ಮೂತ್ನೆದ? ಮೂಚೆ ನಾವೇನು ಪುರ ಮಂಡೆಗೆ ತುಂಬುಜಿ. ದಾಗೋ? ಒಬ್ಬರ ಮಲ್ಲ ಸಂಗತಿ ಅತ್ತು. ಅಂದು ದಾಯಗಂದು. ಅವು ಇರಕ್ಕೆ ಚಾಕು ಸಕ್ಕರೆ ಬೇಟರ್ ಬರಲ್ಲ. ಅವೇನಕ್ಕೆ? ಇರೆ ಶುಗರ್ ಉಂಡತ್ತೆ. ಕರೆಕ್ಟ್ ಕರೆಕ್ಟ್ ಬಂದ. ಹಲೋ ಹಲೋ ಜೆಂಟ್ಲ್ಮ್ಯಾನ್, ಒಂದೊಂದು ಅಡ್ರೆಸ್ ಹೋಲ್ ಬರ್ಪ ಮಲ್ಲ. ಅದು ಅವ್ವ ಮುಜಿ ಗಾಸ್ತೆ ಡಾಕ್ಟರ್ ಬರತ್ತೀನಿ ಎಂಕೆ ಓದಿರ ನಿನ್ನ ಮೆಡಿಕಲ್ ನಕಲಿ ಓದಿಡಿ. ಅಂದ. ಎಕ್ಕಿ ಯಾನ್ ಎಂ ಬಿ ಬಿ ಸಿ ಆಸತ್ತೀನಿ ಡಾಕ್ಟರ್ ಕಲ್ಪೇನೆ, ಇರ ಅಡ್ರೆಸ್ ಮಂಟ್ರೆ ಕಲ್ತೀನಿ. ಅಂದೆ. ಐಕೋ ಕರ್ಪಿನ. ಏನು ನೋಡಿದೆ? ಮೂಲೆ ಹೆಲ್ತ್ ಇನ್ಸ್ಪೆಕ್ಟರ್ ಬಾರ್ ಬಾರ್ ಮಾಡಿದ್ದು ಯಾನ್ ಮಂಡಿ ಚೋಡಲ್ಲ ಮಾರ ಮೇ ಈ ಜನಜಿ. ನನ್ನ ಓ. ಓ. ಅವ ಹೆಲ್ತ್ ಇನ್ಸ್ಪೆಕ್ಟರ್ ಯಾನೆ ಯಾನೆಂಬೆ ಮಾರಿ ಪೆಜ್ಜಿ. ಒಂದು ಅಡ್ರೆಸ್ ಸಮಂಡಿ. ಅಂದೆ ಅಂದೆ. ಅಂದ ಅಡ್ರೆಸ್ ಸಮಂಡಿ, ಅಡ್ರೆಸ್ ಸಮಂಡಿ ಅಂದ ಅಂದ ಅಂದ. ಆ ಮೂಜಿಗಾಸ್ತಿ ಡಾಕ್ಟರ್. ಅವ್ ಯಾನೆ? ಹಾ ಹಾ ಹಾ. ಯಾನ್ ಡಾಕ್ಟರ್ ಹರೀಶ್ ಮಂಡಿ. ಗೊತ್ತ ಗೊತ್ತ ಗೊತ್ತ. ಮೇರು ಜೋಕುಲ್ ಮಲ್ಪುನ ತತ್ತು. ಜೋಕುಲ್. ಜೋಕಲ್ನ. ಯಾನ್ಯಾರು ಗೊತ್ತಂಡ? ಹೆಲ್ತ್ ಇನ್ಸ್ಪೆಕ್ಟರ್ ಆಂಡ ಎನ್ನೊಂಚೂರು ಹೆಲ್ತ್ ಪ್ರಾಬ್ಲಮ್ ಉಂಟು. ಏನ್ ಗೊತ್ತಾ, ನೀನು ಕಂಟೆಲ್ ಮಲ್ಲ ಪಟ್ಟಿಗುಲ್ಲ. ಅಂದ, ಅಂದ, ಅಂದ. ಅವು ಮೇರೆ ಬಾರಿ ಫೇಮಸ್. ಪುದರಾಯನ ಪುದರ್? ಡಾಕ್ಟರ್ ಡಿಪ್ಲಿಸ್. ಡಿಪ್ಲಿಸಿ. ಅವು ಇಂಚಿ ಸಾವದ ಪುದರಿಯಾ? ಪುದರ್ಡ್ ಮನ್ನ ಅಂಚ ಮತ್ತೆ ಎಸ್ಗೆ ಮಲ್ಪರಲ್ಲಿ ಪುದರ್ಡ್ ಮತ್ತೆ ಅಂಚ ಮತ್ತೆ ದಾಲಿಜ್ಜಿ ಪುದರ್ಡ್ ದಾಲಜಿ ಮಾತ ತಿರ್ತಡೆ ಈನವೆ ಆ ಬ್ರಾಕೆಟ್ ಅಡಿ M B B S D S P S ಮತ್ತೆ ಉಂಟದೆ ಅಂಚ ಅಂಚ ಪುದರ್ಡ್ ಮಾತ ದಾಲಜ್ಜಿ ಪಂಡದೆಂಕ್ ಡಾಕ್ಟರ್ ಶಿವಣ್ಣೆ ಬಂತೀರು ಪುದರ್ಡ್ ಮಾತ ದಾಲಜ್ಜಿ ಹರಿಶರೆ ಏರ್ ಬಂತಿನವು ಡಾಕ್ಟರ್ ಶಿವಣ್ಣೆ ಬಂತ ಅವು ಶಿವನ್ನಿ ಬಂತಿನತ್ತು ಅವು ಶೇಕ್ಸ್ಪಿಯರ್ ಬಂತಿನವು ಬೋಸ್ ನೀ ಶೇಕ್ಸ್ಪಿಯರ್ ಶಿವಣ್ಣ ಬಂದಿಪ್ಪೋಡು ಎಂಕ್ ಬಂತೀನಿ ಮಾತ್ರ ಶಿವಣ್ಣೆ ಬಿಡು ನೀವು ಹಾಸ್ಪಿಟಲ್ ಒಂದಿನ ಉಂದೆ. ಎಂಕ್ ಹಾಸ್ಪಿಟಲ್ ತೋಜಲ್ ಒಂಚೂರು ಆ ಸರ್ ತುತ್ತೂರು ನಿಗುಲು ಹಾಸ್ಪಿಟಲ್ ಒಂದಿನ ನಿಗುಲು ಈ ಹಾಸ್ಪಿಟಲ್ಗೆ 1 ಕೋಟಿ ಲೋನ್ ಗೈದರ್ಗೆತ್ತ 1 ಕೋಟಿ ಲೋನ್ ಗೈದರ್ಗೆ ಓಯ್ ಈ 2 5 ಲಕ್ಷ ಬನ್ನತ ಈ 2 5 ಲಕ್ಷ ಬನ್ನತಿ ಐವ ಐವ 2 ಸಲ ಬಂದಿದ್ದೇನೆ ನಿಗಲ ಕುಚು ಕುಚು ನಿಗಲು ಹಾಸ್ಪಿಟಲ್ ತೋಜಲೆ ಉಂದೇನಾ ಹಾಸ್ಪಿಟಲ್ ಉಂದೇನಾ ಇನ್ನೊಮ್ಮೆ ಓ ಹೌದಾದ ಮೇವು ಸೈಕಲ್ ಟ್ಯೂಬು ಸೈಕಲ್ ಟ್ಯೂಬ್ ದಾದ ಮೇವು ಸೈಕಲ್ ಉಡೈನಂಬೆ ಇದು ನೀರ್ದ ಟಬ್ಬು ದೀತಾರೆ ಮೂಲ್ದಾದ ನಿಗಲ ಗ್ಯಾರೇಜ್ ಅಥವಾ ಹಾಸ್ಪಿಟಲ್ ಮರ ಅಂಚತ್ ಅಂಚತ್ ಅಂಚತ್ತು ಸರ್ ಅಂಚತ್ ಎಂಕುಲು ಗ್ಯಾಸ್ಟ್ರಿಕ್ the patient ಮಾತ್ರ ಟೆಸ್ಟ್ ಮಾಡ್ಕೊಡದೆ ಇತ್ತೆ ಗ್ಯಾಸ್ಟ್ರಿಕ್ the patient ಬರ್ಪುಂಡು ಆ ಪೇಷಂಟ್ ಬತ್ತಿನ ನೀರ್ the ಟಬ್ಬುಡು ಕುಲ್ಲವು ತಿರ್ತಡು ಮಿನಿ ಗುಲೆ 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 ಬತ್ತಂಡ ಆಗ ಗ್ಯಾಸ್ಟ್ರಿಕ್ ಉಂಡು ಲೆಕ್ಕ ಮತ್ತೆ ಎಂಕುಲು ಎಂ ಸಿಲ್ ಪಾರ್ದು ಅಡಿಗೆ ಗ್ಯಾಸ್ಟ್ರಿಕ್ ಅಡಿಗೆ ಓ ಮಾರಿಯಾ ನಿಗ ಕೆಲವು ಪ್ರಶ್ನೆಗೆ ಒಂದು ಹೋಯ್ತೆ ತಂಬೆ ನೀನು ನೀನು ಎಂ ಸಿಲ್ ಪಾಡ್ಬೋದು ನಿಗಲ ಗ್ಯಾರೇಜ್ ಅಮ್ಮೆ ಮಾರಿ ಈಗ ಒಂದು ಫಾರ್ಮಸಿ ಉಂಡು ಮೇ ಫಾರ್ಮಸಿ ಉಂಡು ಹೋಯ್ತಾ ಕೋರ್ದವ ಕೋರ್ದು ಫಾರ್ಮಸಿ ನಿಗಲ ಕೋರ್ದು ಕೋರಿ ಅಮ್ಮೆ ಮೆಡಿಕಲ್ ಶಾಪ್ ಮೆಡಿಕಲ್ ಶಾಪ್ ಅವು ಎಂಕಲ್ ಹಾಸ್ಪಿಟಲ್ ಫಿರೋಡ್ ಉಂಟು ಸರ್ ಅయింದೆ ಪೀರಿಯಡ್ ಐತೀನಿ ಪೀರಿಯಡ್ ಐತಿ ಮೈತ್ ಕೊರ ಟ್ಯಾಪ್ ಹಾ ಗಡಂಗ ಮೆಡಿಕಲ್ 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 ಮರ್ತು ಬರ್ಪಣ ಮೆಡಿಕಲ್ ಅದು ಫಿರೋಡ್ ಉಂಟು ಮಾರ್ಲೆ ಒಂದು ನಿಂಗಳ ಹೃದಯವಂತಿಕೆ ಬಾರಿ ನನ್ನ ಹೃದಯವಂತಿಕೆ ಜೋರುಂಡ ಅಂದ ಆಪರೇಷನ್ ಥಿಯೇಟರ್ ಉಂಡ ಅಲ್ಲಿ ಗಮ್ಮತ್ತುಂಡಲ್ಲಿ ಫೋನ್ ತೋಪಲ್ಲಿ ಆಪರೇಷನ್ ಥಿಯೇಟರ್ ಒಂದು ಏನು ಗೊತ್ತುಂಡೆ ಆಪರೇಷನ್ ಥಿಯೇಟರ್ ಡಿ ಅಂಕುಲಿತ್ತೆ ಗೋಲ್ಮಾಲ್ ಪಿಕ್ಚರ್ ರೋಜ ಒಂದಿಲ್ಲ ಏ ಇಂಜಲೆ ಏರ್ಲ ಆಪರೇಷನ್ ಥಿಯೇಟರ್ ಪಿಕ್ಚರ್ ತೋಜೇವ್ರೆ ಅವು ಏನು ಗೊತ್ತುಂಡೆ ಸರ್ ದಾದ ಗೊತ್ತಿದೆ ಯಾಮಂತ ಸರ್ ಯಾಮಂತ ಅವ್ ದಾದ ಬನ್ನಗ ಈ ಆಪರೇಷನ್ ಇಜ್ಜನ್ ಈ ಬಂದನಗ ಎಂಕುಲು ದಾದ ಅಲ್ಪ ಬನ್ನಗ ಪೇಷಂಟ್ ದಾಲಿಪ್ಪು ಜನತೆ ಪೇಷಂಟ್ ಗೆ ಬೋರಾವರೆ ಬಲ್ಲಿ ಬಂಡದು ಎಂಕುಲು ಪಿಕ್ಚರ್ ಒಂಜಿ ಪೇಷಂಟ್ ಪಿದೆ ಬಾರ್ದುಕ ಊರ ಉಳ್ಳಾಡಿ ಪುಜರ ಅಂಚ ಅಪ್ಪಗ ನಿಂಗಳು ಸಿಟಿ ಸ್ಕ್ಯಾನಿಂಗ್ the machine free ಇತ್ತಿನ ದಾದ ಅಲ್ಪ ಬರೋದು ಅಂದಾಜ ಪೀರಿಯಡ್ ಪಾರ ಹಾಕುಲ್ಲ ಅವರಂದತ ಸರಿ ಬಲ್ಮೆ ಮೀನು ಬಂತಾರ ಯಾನಿಗೆಲ್ಲ ಮಲ್ಟಿ ಸ್ಪೆಷಲ್ ಹಾಸ್ಪಿಟಲ್ ತೂದೇ ಹಾ ನೀವು ಆತ್ಮದ ಸ್ಪೆಷಲಿಸ್ಟ್ ಉಂಡೆ ದೊಡ್ರೆ ತೂನ ಗಂಧ ಹೃದಯವಂತಿಕೆ ಅನ್ನ ನನ್ನ ಈ ರೆಟ್ಟೆ ಹೃದಯವಂತಿಕೆದಾರಿ ಹೃದಯವಂತಿಕೆದಾರ ಹೃದಯ ಅಲ್ಲಿ ಇಪ್ಪುನತ್ತು ಹೃದಯ ಮೂಲಿಪ್ಪು ಅಲ್ಲಿ ನಿನ್ನ ಟಿಕೆಟ ಕಟ್ಟೆಪ್ಪು ಸಂಕೈಪುನ ತಮ್ಮಲ್ಲಿ ಅತ್ಯ ನಿಗಲ ಹೃದಯ ಓಲಿಪ್ಪುನ ಗೊತ್ತು ನಾನು ನಿಗಲ ಹಾಸ್ಪಿಟಲ್ ನಡಪೋರ ಮರ ಇಂದು ಡಾಕ್ಟ್ರೇ ಎಂಕ್ ಮಂಡೆ ಬಿಚ್ಚಡು ಲೋನ್ ಮಂಡೆ ಬಿಚ್ಚು ಏನು ಗೊತ್ತಾಪಿ ಸರ್ ಎಂಕ್ ಗೊತ್ತುಂಡು ಹೃದಯ ಓಲುಂಡು ಗೊತ್ತುಂಡು ಪೊಣ್ಣು ಮೀನಿ ಈ ಮೈಟ್ ಇಪ್ಪುಂಡ ಹೃದಯ ಮೂಲಿಪ್ಪುಂಡು ಈ ರಾಣತ್ತೆ ಅಂಚಾದಾನ ಈ ಮೇ ತೋಜೆ ಒಂಜಿ ವೇಳೆ ಪೊಣ್ಣು ಪಿರದ ಮೀಟಿತ್ತುಂಡ ಪಿರದ ಮೀಟಿತ್ತುಂಡ ಪೊಣ್ಣು ಪಿರದ ಮೇಟಿ ಎಂಕ್ಲೆ ತೋಜ ರಾಪಜಿ ಹೌದೇನಿ ಅಲ್ಲ ಹೃದಯ ಓಲುಂಡಿ ಮಾರಿ ಸಂತಂದ ಇಕ್ಲೋಂಡೆ ಇನ್ನವೇ ಒಂದು ಆಕ್ಸಿಜನ್ ಉಂಡು ನಿಗಲ್ನ ಆಕ್ಸಿಜನ್ ಉಂಡು ಆಕ್ಸಿಜನ್ ಮೂಲ ಉಂಟು ಸರ್ ಉಂಡು ಏನು ಮೂಲುಂಡು ಏನ ಮಾರೆ ಮೂಲು ಬಾಲದ ಬರ್ತ್ಡೇ ಸೆಲೆಬ್ರೇಷನ್ ಉಂಡು ಪುಗ್ಗ ಉರ್ಪೋ ಮಾರಿ ಸರ್ ಇದೇ ಗೊತ್ತಜ್ಜಿ ಏನು ಒಂದು ಒರಿಜಿನಲ್ ಆಕ್ಸಿಜನ್ ಪೀತ ಮಾತ ಕಲ ಬೆರಕೆ ಆಯ್ತು ಏನೇನ ಮಿಕ್ಸ್ ಉಂಡು ಒಂದು ದಾಲಕ್ಕೆ ಒರಿಜಿನಲ್ ಒಂದು ನಿಂಜಲ್ ಕೂಡ ಬಾಯಿ ಬುಡ್ಪು ನಿಗುಲು ಬೇದ ಬಂದ ದಿಂಜೆ ಕೊರ್ನ ಪೇಷಂಟ್ಸ್ ಐತೆ ಪೋವಿ ಅಂಚ ಅಂಚ ದಾಲ ತೊಂದರೆ ಅಜ್ಜಿ ಎಂಗಲ ಮಲ್ಟಿ ಮಾರ್ಲೆ ಇನ್ನಬೆ ನಿಗಲ ಆಂಬುಲೆನ್ಸ್ ಉಂಡು ಹಾಸ್ಪಿಟಲ್ the ambulance ಉಂಡು ಹಾಸ್ಪಿಟಲ್ the ambulance ಅರೆ ನವೀನನ್ನೇ ಒಂಜಿ ಲೋಡು ಫಾರಂ ದ ಕೋರಿ ಬೋರ್ಡ್ ಬಂದಿರು ಅಂಚ ದಾನ ಅವೇನು ಟ್ರಿಪ್ ಕಡಪಡ ಮಾರಿಲೆ ಆಂಬುಲೆನ್ಸ್ ಫಾರಂ the ಕೋರಿ ಕಂಪನಿ ಟಿಪ್ಪರ್ ಅಂಬೆ ಪೇಷಂಟ್ ಟಿಪ್ಪರ್ಲೆ ಸೂಪರ್ ನಿಗುಲು ಮಾರ್ಲೆ ಅಂದೆ ಬಕ್ಕ ಎಂಕಲ ಮಲ್ಟಿ ಸ್ಪೆಷಲ್ ಹಾಸ್ಪಿಟಲ್ ಅತ್ತೆ ಅಂದೆ. ಆಲ್ ಇನ್ ಒನ್ ಇಪ್ಪಡು ನಿಕ್ಕ ಎರಡು ಮುಂಜಿ ಪ್ರಶ್ನೆ ಕೇನು ಏನು ನೆನಪುದಿಲ್ಲ ನಿಕ್ಕ ಒಂಜಿ ಪ್ರಶ್ನೆ ಕೇನು ನಮ್ಮ ಮಿಡಲ ಒಂಜಿ ಪೇಷಂಟ್ ಬತ್ತಿಂಡ ಸುರುಟಿ ದಾದ ಮಲ್ಪುವ ಸುರೂಟಿ ಆನ್ ಗ್ಯಾಸ್ ಆನ್ ಮಲ್ತದ ನೀರಿನ ಬೆಚ್ಚ ದೀಪ ಏನ ಈ ಮಾತ್ರೆ ಬೇಯ್ಪದು ಕೊರ್ಪೋಣ ಮಾರಿ ಅಂಚತ್ತು ಸರ್ ಅಂಚತ್ತು ಮಂಡೆ ಸಮಣ ಅಂಚತ್ತ ಆಯ್ ದಾದ ಮನ್ಪನ್ ಮನಗ ಈ ಮಾತ್ರೆ ಪೂರ ಫ್ರಿಡ್ಜ್ ಇಪ್ಪುನತೆ ಅಂದಂದೆ. ಕೋಲ್ಡ್ ಆಪುಂಡು ಪೇಷಂಟ್ ಗೆ ಸಿತಾವರ ಬಲ್ಲಿ ಪಂಡದು ಅವನಿಗೆ ಬೇಯ್ಪಾತು ಕೋರ್ಪು ಅಂಚ ಕುಡೊಂಜಿ ಪ್ರಶ್ನೆ, ಈ ಎಮರ್ಜೆನ್ಸಿ ಫಂಡ ದಾದ? ಎಮರ್ಜೆನ್ಸಿ ಫಂಡ ಕೊಂಕಣ ಸಾಂಗ್. ಓ ಮಾರೆ, ನಿಗಲ್ ಎಮರ್ಜೆನ್ಸಿ ಫಂಡ್ ನಿಗಲ್ ಅಂದಾಜು ಮನ್ಪುಣ ಅಂದಾಜ ನಿಗಲ್ ಎಮರ್ಜೆನ್ಸಿ ಫಂಡ್ ದಾದ ಅಂದು ನಿಗಲ್ ಲೆಕ್ಕಡ. ಎಮರ್ಜೆನ್ಸಿ ಫಂಡ ಈ ಜೋರು ಉಂದು ಬರ್ನಾಗ ಜುಪ್ಪುಡು ಪಾಟ್ನಾಗ ಒಲ ತಿಕ್ಕು ಬೂರ್ನ ದದಗ ಪುನಃ ಎಮರ್ಜೆನ್ಸಿ. ನಿಗಲ್ ಎಮರ್ಜೆನ್ಸಿ ಅಂತ ಮಾರ್ಲೆ ಇತ್ತು ಗೊತ್ತಿಲ್ಲ ಕರ್ಮ ನಿನ್ನ. ಕೂಡೊಂಜಿ ಪ್ರಶ್ನೆ ನಿಗಲಿ, ಕೂಡೊಂಜಿ ಪ್ರಶ್ನೆ ಉಂಡು. ಒಂದು ನಮ್ಮೆ ಎಕ್ಕಂಜಿ ಮಂಗಲಗ ಮಲ್ಪುರತ್ತ ಯಾಂದದ ಮಂಗಿನಮೆ, ಯಾಂದ ಮಂಗಿನಮೆ, ಯಾಂದದ ಮಣ್ಣು ತಿನ್ಪುಣವೆ, ಯಾಂದದ ಮೂಜಿಗೆ ಅಷ್ಟೈನ ದೀನೆ ಮರಲಗ ಇಂದ ಮರ್ಲೇರ್ಲಕ ಮಲ್ಪೊಡ್ಚಿ. ಯಾನು ಸೀದೋ ನಿಗಲ ಬುಡೊಂದುಲ್ಲೆಂದ ಇಜ್ಜಿ ನನ ಮಿನಿ ಮರ್ಲ ಮಿನಿ ಕಟಿಯರಡ ನಿಗಲ ಉಮೇಲ್ದೆನ್ನೆ ಪಾಡ್ಪಡು ರೋಟು ಮಾಡು ಮಾರ್ಲೆ ಬರ್ಬೇನು. ಸರ್ ಸರ್, ಎಂತೆಲ್ಲ ಸರ್ಟಿಫಿಕೇಟ್ ಸರ್? ಇഞ്ഞ? என்னோட ಸರ್ಟಿಫಿಕೇಟ್ ಮತ್ತೆ ಎಂಚಿ ಸರ್ಟಿಫಿಕೇಟ್ ಕರ್ಮದೆ ತೋಪಾಯ ನಿನ್ನ ಬೇಕು ಸರ್ಟಿಫಿಕೇಟ್. ಸರ್ಟಿಫಿಕೇಟ್ ಉಲೇ ಉಂಟು ಸರ್. ಕರ್ಮದೆ. ಸರ್ಟಿಫಿಕೇಟ್ ಸರ್ಟಿಫಿಕೇಟ್ ಸರ್. ಅಚ್ಚ ಸ್ವಯಂಡಮ ಈ ನಮ್ಮ ನಿಂಜಿ ಜೂವ ಜೂಕೋಡಿಂಗ್ ಡಾಕ್ಟರ್ ನಗಲು ಮರ್ಲು ಕಟ್ಟರ ಬಲ್ಲಿ ಗೊತ್ತನೆ ಮಾರಿ ಒಳ ಡ್ಯೂಟಿ. ಸರ್ಟಿಫಿಕೇಟ್ ಇತ್ತ ಪಸ್ಸರ್ ಪ್ರಮಾಣ. ಆ ಬೇಬರ್ ಏನೇನು ಮಾರಿ ಮಾರಲೆ ಬರಡ ಡಾಕ್ಟ್ರೆ ಬಕ್ಕ ಬೇರೆ ಉಂಟು. ಸರ್ಟಿಫಿಕೇಟ್ ಸರ್ ಇದೆ. ಏ ಮರ್ಲೆ ಮಾರೆ ಸರ್ಟಿಫಿಕೇಟ್ ಮಾರಿ. 100 ಮೀಟರ್ ಓಟದಲ್ಲಿ ಪ್ರಥಮ ಇಂಬೆ ಕುದ್ದೆ ಕಾಯ್ಕರ ಹೊಸ ಬಲ್ದಿ ನಾವು. ಒಂದು ನಿಮಿಷ. ಕಪ್ಪೆ ಓಟದಲ್ಲಿ ದ್ವಿತೀಯ. ಓ ಮಗ್ಗ, ಈ ಬಂಜಿ ಬಸ್ ಲೈಟಿ ನಾವು ಮಾರಿ. ಹಾ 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 ಕುಡಂಚ ಇಡ್ಲಿ ತಿನ್ನುವಲ್ಲಿ ದ್ವಿತೀಯ. ಈ ತಿನ್ನುವಮ್ಮ ಇಡ್ಲಿ ತಿನ್ನುವ ಮಾರಿ ನಮ್ಮೆ. ಓ ಯಾ ನಿಗಲ ಸರ್ಟಿಫಿಕೇಟ್ ಕೇಂದಿನಿ. ನಿಕುಲು ಶಾಲೆದ ಗೊಬ್ಬರ ಸರ್ಟಿಫಿಕೇಟ್ ಕೊಡ್ತಾರೆ ಮಾರ್ಲೆ. ಏನ ಮಂಗೇನ್ ತಿಂದರ ಮೆನ್ನ ಮಾರ್ಲೆ ದಾ ಮರ್ಲು ಬಾತುರ್ಚಿ. ಯಾನು ಹೆಲ್ತ್ ಇನ್ಸ್ಪೆಕ್ಟರ್ ಬರ್ಪೇನು. ಓ ಹಾ ಹಾ ಹಾ. ಎನ್ನ ಪೊನ್ನು ಫೋನ್ ಮಾಡ್ತೋಳು ಬಾತಿರ. ಎನ್ನ ಪೊನ್ನು ಪೋತ ಬಾತಿರ ಬಲ್ಲಿ. ಇರೆಗ್ಲ ಪೊಣ್ಣು ಸೆಟ್ ಆತದ, ಇರೆಗ್ಲ ಪೊಣ್ಣು ಸೆಟ್ ಆಪುಡ. ಹೆಲ್ತ್ ಇನ್ಸ್ಪೆಕ್ಟರ್ ಯಾ ಮನುಷ್ಯನೋ ಮಾರಿ ಪಾತ್ರ ಬಲ್ಲಿ. ಒನ್ ಸೆಕೆಂಡ್. ಹಲೋ. ಹಲೋ. ಹಾ. ಹಾ, ಯಾನೆರಡು 500 ರೂಪಾಯಿ ಕೇಂದಿತ್ತೈತೆ. ಅಂದ ಚಿನ್ನ. ಉಂಡು. ಅವು ಯಾ ನವೀನ ನಡ ಕೊರ್ತೆ ಚಿನ್ನ ಅನ್ನಂದು. ಓ ಅಂದೆ. ಅನ್ನಂದು. ಓಕೆ ಓಕೆ ಓಕೆ. ಹಾ ಚಿನ್ನ. ದಾದಾ? ಎಂಗೊಂಜಿ ಕಿಸ್ ಕೊರ್ಲೆ. ಅವಳ ನವೀನ ಕೊರ್ಪೆ ಅಡಗೆತನೋ. ಏ ಮರ ಮೂರು ಜನ ಬರ್ಪೆ ಮೂರು ಜನ. ಇಚ್ಚಿ ಹೆಲ್ತ್ ಇನ್ಸ್ಪೆಕ್ಟ್ರಿ. ಏಯ್ ಆಡತ್ತ ಇರ್ನ ಬೇಲೆ ಆಡತ್ತ. ಹಾ ಯಾವ ಬರ್ಪೇನ? ಒಡೆ ಬರ್ಪಿನಿ. ಏ. ಒಡೆ ಬರ್ಪಿನಿ ಬೇ. ಏನಾನು? ಬೋ ಚಾಮಲ್ ತಲ ಬೋ. ಚಾ. ಮಂಡೆಪುರ ಗಿರ್ಮಿಟ್ ಹಾವುಂಡು ಮಾರೆ ಎನ್ನ. ಮಂಡೆಪುರ ಗಿರ್ಮಿಟನ್ ಚಾ ಬರಣ ಅಪ್ಪಜಿ. ಆ. I ಗೋಡಂಬಿ ಜ್ಯೂಸ್ ಮಲ್ತ ಕೊರ್ಪೆ. ಗೋಡಂಬಿ ಜ್ಯೂಸ್ ಜಾಗ್ ಮೇ. I కొంత ವಿಸ ಪಾಡ್ದು ಕೊರ್ಕ ಮಂಡೆ ಬಿಂಗ್ರಿ ಪೂರ ಒರಿಯುಂಡು. ಏ ಇರ್ನೋಟ್ ಯಾನ್ ಬೇಲೆ ಗುಲ್ಲೆ. ಆ ಯಾನ್ ಬರ್ರೆ ಹೆಂಗ್ ಮಾರ್ಲುಂಡ ಮಾಮಾರಂಗಿ ನೇರ್ನ್ಯ ನೀ ಬ್ಯಾಲೆ ದಾಯಂಗುಲೆ ಮತ್ತೆ ಡಾಕ್ಟರ್. ಓ ಡಾಕ್ಟ್ರೆ, ಓ ಡಾಕ್ಟ್ರೆ, ಓ ಡಾಕ್ಟ್ರೆ. ಏನಂದ್ಯಾ? ಒಂಚೂರು ನೀರ್ ಕೊರ್ಲಿ. ನೀರ್ ದಾಯಕ್ ಮೇ ಈನ ಹೋಟೆಲ್ ಹೋಯ್ದಿನಿ ಹಾಸ್ಪಿಟಲ್ ಬಲ್ಲ ನಿಕ್ಕ ಗುಲ್ಕುಸ್ ಕೊರ್ಪೆ ಎರೆಗ್ಲ ಕೊರ್ತಿಗೆ ಮಾರ. ಓಯ್ ಗುಲ್ಗುಸುಡ್ ದೆಕ್ಕೆರೆ ಅಪ್ಪಡ, ಗುಲ್ಗುಸುಡ್ ದೆಕ್ಕೆರೆ ಅಪ್ಪಡ. ಇದು ಏನ ಏನ ವಿಷಯನ? ಎಂಚಿ ಸಾವ್ದ ಆಂಬುಲೆನ್ಸ್ ಏರ್ನ ಐಟ್ ಕೋರಿದ ಪೀಲ ಕೋರಿದ ತುಯಿಲ ಸೀಟ್ ಕುಲ್ದೆ ಅಬ್ಬಾ ವಾಸನೆನೆ. ಓ ಸಾವ್ದ ಆಂಬುಲೆನ್ಸ್ ಏರ್ನ. ಛೀ ನಿನ್ನ ಮಿನಿ ಬೆಡ್ ಮಿನಿ ಜಪಡಾತೋಡು ಏಸಿ ಆತು ಮಾರಾಯ. ಬೆಡ್ ನಿಂಕಿ ಕೋರ್ದ ಬಿಯಾತು ಒಂಜೆ ಬೆಡ್ ಇಪ್ಪುನು ಮಾರಾಯ. ಛೀ. ಹಾ ದಾನ್ ಬತ್ತಿದ ನೀತೆ. ಡಾಕ್ಟ್ರೆ ಹಾ ಕಾಂಡೆಡ್ ದಿಂಚಿ ಆ. ಬುಡೆ ದಿನ ಒಂಜೇ ಬೊಬ್ಬೆ. ದಾದಾ? ತಿಳಿ ಎನ್ನತ್ತು ಬುಡೆ ದಿನ ಬಣೊಂದುಲ್ಲೇನೆ. ಹಾ ಅಂದ ದಾದಾ ದಾದಾ ದಾದಾ. ಮಂಜು ಬೇನೆ ತಳ್ಕೊಂಡು ತಿರುಜಪ್ಪ ಮಂಜು ಬೇನೆ. ಮೋಲ್ ಬತ್ತಾಂಡ ಆತ ಬಕ್ಕ ಈ ಬತ್ತಾನ. ಮಗ ಬಾರಂದ ಸೈಪಿನೆಯೇ ಈರ್ ಮೂಲ ಮತ್ತು ಲಗಡ ಬಾಳ್ಕುಲ್ಲ ಯಾ ಮಂಜಿ ಬೇನೆ ಸೈಯೋಡ ಮಂಜು ಬೇನೆಪ್ಪ. ಮದಿ ಮೇನ ಅಟ್ಟು ತಿಂಗಳು ದಾನಿ ಸುರುತ ವಾ ಮೋಕೆಪ್ಪ ವಾ ಮೋಕೆ ಇಸ ದಾದ ಮೋಕೆ ರಜಿ ತಾಲೆ ಜಾನ ಸೈತ್ ಪೂರ ನಿತ್ತನ ಈರ್ ಮೂಲ ಮತ್ತು ಸೈತ್ ಪೋತಾದ. ಸಸ್ಪೆನ್ಸ್ ಲೀಕ್ ಮಲ್ಕೊಡ್ಚಿ ನಿಕ್ ಡೈರಿ ಮಿಲ್ಕ್ ಸಿಲ್ಕ್ ಗೆತ್ ಬರ್ಪೆ. ಎ ತಿಗಲೆ ಪಣಂ ಬಲಿ ಬಲಿ. ಅತ್ತ ಬಂಜಿ ಬೇನೆ ಆಪುಂಡು ಮಾರೇದಿ, ಬಂಜಿ ಬೇನೆ ಆಪುಂಡು ಅವು ಪೆದ್ದುನತ್ತ. ಹೌದಾ ನೀ ಬಟಾಟೆ ತಿಂದು ಗ್ಯಾಸ್ಟ್ರಿಕ್ ಆತಿನ ಡಾಕ್ಟರ್ ಇಚ್ಚಾರ ಮುಲು ಅರ್ಧ ಸೈದ್ಯರ. ಬೇನೆಪ್ಪ. ಯಾನ್ ಜುವೋಲ್ಲೆ ಮಾರಾಯ ಏನಂತ ಕೆರ್ಪಾಯಿ. ಅಂಚತಿ ಡಾಕ್ಟ್ರೆ ಇರ ಕಂಟಲ್ಲೇನ್ ಸತ್ಯ ಪನ್ಪೇನ್. ಮದ್ಮಾಯಿನ ಸುರುತ ರಾತ್ರಿ ಶುರುವಾತನ ಮೊಲ್ಲ ಬೊಬ್ಬೆ ಇನಿ ಮುಟ್ಟಲ್ಲ ಬೊಬ್ಬೇನಿ ಹೊರ ಉಂತಾಲೆ. ಫೋನ್ ಹಚ್ಚಿ ഞാനല്ല ಇತ್ತ ಸರ್ಜರಿ ಮಾಡ್ತಾರೆ ಈ ಫೋನ್ ಇತ್ತ ಮಾಡಿ ಬಲ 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 ಬಲ. ಓಯ್ ಓಯ್ ಡಾಕ್ಟ್ರೆ ಡಾಕ್ಟ್ರೆ. ಆ ನಮನಿ ಹೋಯ್ತು ಎರಡು ಮೂಲೆ ತಾಲು ಒಡೆ ಹೋಯ್ತು ಒಪ್ಪು ನೀರು ಈ ಫೋಟೋಚಿ 2 ನಿಮಿಷ ಅನಿತ್ಯ ಬಾಲೆಗೆ ಎತ್ಕೊರ್ಪೆ. ಡಾಕ್ಟ್ರೆ, ಈರೇನ 2 ನಿಮಿಷ ಜಿಪ್ಪು ಹೋಯ್ತು ಗೆತ್ತು ಕೊರ್ಪಿನ ಬಂಜಿಡುಂಡಿಯ ಬಾಲೆ. ಬಂಜಿಡುಂಡಿ ನೆಂಕಲ ಗೊತ್ತುಂಡೆ ಡಾಕ್ಟರ್ ಈ ಯಾನ ಇರು ಪೋ ಅಲ್ಲಿ ಕೌಂಟುಡು 10,000 ಕಟ್ಟದಲ್ಲ ಪೋ. ಓಯ್, ಏನಡ 10,000 ಇಜ್ಜಿ ಒಂತ ಕಮ್ಮಿ ಅಂದ 10,000 ಇಜ್ಜಿ ಕಮ್ಮಿ ಮತ್ತ ಅಲ್ಪರೆ ಆರ್ಜಿ 10,000 ಆತ ಇದಲ್ಲ ಮತ್ತೆ ಇದಲ್ಲ ನಿಕ್ಕೊಂಜಿ ಪನ್ಪೆ. ಈ ಮದ್ಮೇಲೆ ಸುರುಕೆ ಒಂಜಿ 10 ರೂಪಾಯಿ ಮಿನಿ ಖರ್ಚು ಮಲ್ದುವಣ ಇನಿ 10,000 ಕಟ್ಟರಿತ್ತನ ಮೆನಿಕ್ ಬಾಸೆ ಅಂತಿನೇ ಅಂದತ ಎಂಕ್ ಕೆಲವು ಮತ್ತ ಮಂಡಿಯ ಬೋಪನೆ ಅಜ್ಜಿ ಡಾಕ್ಟ್ರೆ, ಯಾನೊಂಚೂರು ಅಮಸರ ಮಲ್ತೇನ? ಅಮಸರ ಇತ್ತಿಲ್ಲ ಮಲ್ತೈ. ಅಲ್ಲ, ಒಂಚೂರು ಕಮ್ಮಿ ಆಗ್ಲಿ, ಒಂಜಿ ಐನೇಗ್ ಬಿನ್ ತೂಲೆ ಐನೇಗ್. ಐನ್ ಬೋಡನ್ ಮಲ್ತು ಕೊರ್ಕ ದಾಲ ಫೋಟೋ ಬಂಜಿ ಸಿಕ್ಕುತ್ತದೆ ಬಾಲಿಗೆ ಕೊರ್ಪೆ ಇಲ್ಲ ಸಪೋದು ಬಂಜಿನ ಫುಲ್ಲು. ಡಾಕ್ಟ್ರೆ, ಯಾ ನಾನು ಕಟ್ಟದ ಕೋರಿಲ್ಲ ಸಾಯ್ದಿನ ಬಂಜಿನಲ್ಲಿ ಎನ್ನ ಬಿಡಿದಿ. ಆವ್ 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 ಮಾರೆ ಆವ್ ಮಾರೆ ಆವ್ ಆವ್ ಒಂದಲ್ಲ ಮಲ್ಪಲೆ. ಮಲ್ತುಕೊರ ಮಲ್ತುಕೊರ್ಕ ನಾ ಇತ್ತೆ ಯಾನ್ ದಾದ ಪನ್ಪಿನ ಮನ್ನಗ ಎಂಗಲ್ ಹಾಸ್ಪಿಟಲ್ ರೂಲ್ಸ್ ಉಂಡು. ದಾಲ ಮಿನಿ ಹೆಚ್ಚು ಕಡಿಮೆ ಆಂಡ ಬಾಲೆನ್ ಬತ್ಕೋಡ ಆತ ಬಾಲೆನ್ ಅಪ್ಪನ್ ಬತ್ಕೋಡ ಬಂದು ಇನ್ನಕ್ಕೆ ಟಿಕ್ ಮಾಡು. ಡಾಕ್ಟ್ರೆ ಡಾಕ್ಟ್ರೆ, ನಾ ಬಾಲೆನೊಂಜಿ ಬದುಕಲೆ ಡಾಕ್ಟ್ರೆ, ನಾ ಬಾಲೆನೊಂಜಿ ಬದುಕಲೆ. ಡಾಕ್ಟ್ರೆ ಅಂದಿ ಬಾಲೆಗೆ ಟಿಕ್ ಮಾಡ್ಲಿ, ಬಾಲೆಗೆ ಟಿಕ್ ಮಾಡ್ಲಿ, ಬಾಲೆಗೆ ಟಿಕ್ ಮಾಡ್ಲಿ. ನಿಂಗೆ ಮಂಡಿ ಸಮಣ್ಣವೆ ಬಾಲೆ ಟಿಕ್ ಮಾಡಿ ಮುಚ್ಚಿಮೆ ಬಾಲೆ ಅಪ್ಪಗೆ ಟಿಕ್ ಮಾಡೋಡು ಅಪ್ಪನ ಹೊರ್ಪೊಡ್ಬೆ ದಾವನಗ ಮೊಬೈಲ್ ಒಂಜಿ ಇತ್ತು ನನ್ನ ಅಂಡ ಅಪ್ಪಗ ಅಪ್ಪಗ ರೀಚಾರ್ಜ್ ಮಲ್ಪೊಲಿ. ಎಂಕ್ ಇಜ್ಜಿ ಇಲ್ಲ ವಿಶೇಷ ಕೆಲವು ನಿನಗೆ ಹಂಗ ಸಂಗತಿಯೇ ಗೊತ್ತಾಪು ನೀ ಸಾರ್ಪುಲ್ಲರಿ ಮಗ ಕುಶಲ ಕೊಡೋರ್ಜಿ ನಾನು ಆಪರೇಷನ್ ಮಲ್ಪೆ ದಾಲ ಮಾಡ್ರಲ್ಲಿ ಪೋಯ್ ಮಗ ಪೋಯ್. ಡಾಕ್ಟ್ರೆ ಓಡಿಗೆ ಪುಂಡು ಡಾಕ್ಟ್ರೆ, ಈರ ಲೇಡಿ ಡಾಕ್ಟರ್ ಇಜ್ಜೇರಾ? ಲೇಡಿ ಡಾಕ್ಟರ್ ರಡ್ಡು ಜನಕ್ಕೆ ರಡ್ಡು ಜನ ಅಗುಲು ಅಗುಲು ಪೆದ್ದೇರೆ ಪೋತಾರೆ ಬ್ಯಾತೆ ಹಾಸ್ಪಿಟಲ್ಗೆ ಅವ ಈ ಫೋಟೋರ್ಜಿ ಉಲೇಪೋ ಉಲೇಪೋ. ಕಾವೇರಿ ಹಾಸ್ಪಿಟಲ್ ರೋಮೆನ್ಸ್ ಅವನು ನೆಕ್ಕಲ್ಲ ಬಾಸನ ಅಕ್ಕ ಈ ಪೋ ಅಕ್ಕ ಯಾನು ಫೋಟೋರ್ಜಿ ಹಾಂ ಹಾಂ ಅಂದು ಒಂದು ಒಂಚೂರು ಬರ್ಪಾರ ಎಲ್ಪು. ಅವು ಡಾಕ್ಟ್ರೆ ಈರ್ ಸಾಮಾನ್ ಮತ್ತ ಪಾಡ್ಕೊರ್ಲೆ ಯಾನ್ ಕಡೆದು ಕೊರ್ಪೆ. ಇಂಚಿನ ಮರ್ರೆ ಲಕ್ಕ ಪಾತಿರ್ನು ಬಕೆಂಚಿನೆ ಈರ್ ಬಂಜಿನಲ್ಲೆಲ್ಲ ಆಪರೇಷನ್ ಎಲ್ಲ ಪುನ ನಾನು ಅಟಿಲೆಲ್ಲ ಪುನ ಎಂಕ ಅವು ಮತ್ತೆ ಗೊತ್ತಾಗ್ಬಿಡಿ. ಅವ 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 ಪೋಡು ಜಾಂಪೋ ಪೋದಪ್ಪ. ಯಾ ಫಸ್ಟ್ ಟೈಮ್ ಅಮ್ಮೆ ಅಂದಿಲ್ಲ ಗೊತ್ತುಂಡತೆ ಡಾಕ್ಟ್ರೆ. ಅನ್ನಮೆ ಎನ್ನಲ್ಲ ಫಸ್ಟ್ ಟೈಮ್ ಸರ್ಜರಿ. ಓ ಸ್ವಾಮಿ ದೇವರೇ, ಆಜಂತ ಫಸ್ಟ್ ಆಪರೇಷನ್ಗೆ ಯಾಲ ಒಂಜಿ ಫಸ್ಟ್ ಟೈಮ್ ಅಮ್ಮೆ ಒಂದುಲ್ಲೆ ಅಂಡ ಎಂಕಾಂಡಲ ನನ್ನೊಂಜಿ ಆಪ್ಷನ್ ತಿಕ್ಕು ಅಂಡ ಆ ಜನಕ್ಕೆ ಎಂಚಿನವ ದೇವರೇ ಕಾಪಾಡೋಡು. ಸಕ್ಸಸ್ ಸಕ್ಸಸ್ ಮಾ ಡಾಕ್ಟ್ರೆ ಮಗ ಒಂದು ದಾದಿ ರಡ್ಡು ಮಂಡ್ಯದ ರಡ್ಡು ಮಂಡ್ಯದ ದಾದ ಫಾರಿನ್ ಮಾರಿ ಅಡ್ಡ ಚಾನ್ಸ್ ಉಂಟು ಡಾಕ್ಟ್ರೆ. ಮಂಡ ಸಂಬಂಧ ನಿಕ್ಕ ಅಮರ್ ಜೋಕಲ ತಮ್ಮ ಅಮರ್ ಅಬ್ಬಾ ಡಾಕ್ಟ್ರೆ ಇರು ಭಯಂಕರ ಸಾರ್ಪುಲ್ಲರಿ ಕುಶಲ ಈ ರಾತ್ ಪಕ್ಕ ಪೋಯರು ಉಲಾಯ್ 2 ನಿಮಿಷ ಇದ್ದು ಎಂಚವೇ ಅವು ಬಾರಿ ಸುಲಭ, ಅವು ಬಾರಿ ಸುಲಭ. ಸರ್ಜರಿ ಅಂಡ ಇಕ್ಕಿ ಬಂಜಿನ ಪೊಣ್ಣನ್ ಸೀದಾ ಉಲೈಲ ಸೋಪುನು ಮೂಕದ ಮೂಕೈಪಿನ ಪೊಡಿಜ್ಜ ಅಂದು ಅವಿನ ಮೂಕು ಮಿರ್ಪೋ ಒಂಜೇ ತುಂಬಿಲ್ಡ ಬಾಲ ಪೀದೆ ಅಣ್ಣ ನಿನ್ನ ಬುಡಿದು ಬಾರಿ ಸ್ಟ್ರಾಂಗ್ ಬೇ ಸ್ಟ್ರಾಂಗ್ ಅಂದಾಲಂತೆ ರಡ್ಡು ಕಟ್ಟು ಪೊಡಿಗಾಲಿ ಆತನು ಅಂಚಾದು ಇರುವ ಸಾರಿಗೆ ಬೇಗ ಅವೇ ಒಂದು ರಡ್ಡು ಇರುವ ಸಾರಿಗೆ ಅಣ್ಣ ಇರುವ ಸಾರ ಡಾಕ್ಟ್ರೆ ಮೋಸ ಮಲ್ಪೊಡ್ಚಿ ಎಕ್ಕಡೀರು 10,000 ಬಂತಾರ ಒಂಜೇ ಬಾತೇರ ಯಾನೆ ಕಡೆ ಏನೇ ಬನ್ನಿ ಒಂಜಿ ಬಾಲೆಗೆ 10,000 ಮೂಲು ರಡ್ಡು ಆತಿಜೆ ಬೇಗ ಗೆಪ್ಪು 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 ಇರುವ ಗೆಪ್ಪು ಇರುವ ಡಾಕ್ಟ್ರೆ ಏನಡ ಇರುವ ಸಾರ ಇಜ್ಜಿ ನಾ ಇರುವ ಮೀನಿ ಕೊರ್ಚಿಡೋಣತ ಕೊರ್ಚಿಡ ಅಲ್ಲಿ ಓಪನ್ ಮಾಡ್ತಿದ್ದು ಇದು ಹೋಯ್ದೆ ತಾಯಿಗೆ ಬಾಲೆನ್ ಕೂಡ ಬೀರದಲ್ಲವೇ. ಹೆಂಡತಿಯೊಬ್ಬಳು ಮನೆಯೊಳಗಿದ್ದ ನನಗದು ಕೋಟಿ ರೂಪಾಯಿ. ಛೇ ಛೇ ಛೇ, ಒಂದು ದುಮ್ಮುದ ಖಂಡನರ್ ನಕಲ್ ಪನೊಂತಿನ ಪದ್ಯ ಎನ್ನಂಚಿನ ಪಾಪದ ಬೆಗರ್ ಸಿಂಟಿನ ಖಂಡನರ್ ನಕಲ ಪದ್ಯನೇ ಬೇತಂಡು. ಹೆಂಡತಿಯೊಬ್ಬಳು ಮನೆಯೊಳಗಿದ್ದರೆ ನನಗದು ಕೋಟಿ ರೂಪಾಯಿ, ಹೆಂಡತಿಯೊಂದಿಗೆ ಶಾಪಿಂಗ್ ಹೋದರೆ ಗಂಡ ಫುಲ್ಲು ಸಫಾಯಿ. ಬಲತಲಿ ಪಾಲೆ ಬಂಜಿನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ತೀರ್ಪುಗೆನವೆ ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ. ಪಾಂಡು ಯಾನ್ ಇರೆಡ್ದು ನೆಡ್ದು ಬೆಟರ್ ಎಕ್ಸ್ಪೆಕ್ಟ್ ಮಂತಿತ್ತೆ. ಒಂದು ಜೋಕ್ಸ್ ಬಾರಿ ಶಾಲೋ ಆಂಡ್ ಒಂಜಿ ನಿಕುಲು ಇರುವೆರ್ನಲ ಅವು ಹೇರ್ the wig costume ಒಂದು ಮೇಕಪ್ ನಿಕುಲ ಮೋನೆದ ಎಕ್ಸ್ಪ್ರೆಷನ್ ಕವರ್ ಆವೊಂದಿತ್ತು, ಮೋನೆದ ಎಕ್ಸ್ಪ್ರೆಷನ್ ಗೊತ್ತಾವೊಂದಿತ್ತು. ಜೋಕ್ಸ್ ಬಾರಿ ಶಾಲೋ ಆಂಡ್ ಪಂಡ ಬೇಸಿಕಲಿ ಪಂಚಸ್ ಬಾರಿ ಕಮ್ಮಿ ಆತ, ಪಂಚಸ್ ಇತ್ತಚ್ಚಿ ಅವು ಶಾಲೋ ಜೋಕ್ಸ್ ಉದ್ದಾಗ ಪೋಂದೆ ಪೋಂಡು. Pandu, you have to script, you have to work more on the script. All the best. ಸೊಲ್ಮೆಲು ವಿಜಯಣ್ಣ. ನಮಸ್ಕಾರ. ಶಿವಣ್ಣ ಪಣ್ಣನೆ ಶಿವಣ್ಣ ಪಂಡೇರು ಎಡ್ಡೆ ಟೀಮ್ ಒಂದು ದುಂಬು ಎಡ್ಡೆಡ್ಡೆ ಪ್ರೋಗ್ರಾಮ್ಸ್ ಕೊರತೆ ಇರೋದು ಅದನ್ನ ಈ ಸಲ ಪಂಚಸ್ ಇತ್ತಿನ ಒಂಚೂರು ಮಲ್ಪಲೆ ಪರ್ಫಾರ್ಮೆನ್ಸ್ ಪೂರೆರ್ನಲ ಎಡ್ಡೆ ಉಂಡು. ಸಂತೋಷ್ ದುಂಬೊಂಜಿ 10-20 ಇಯರ್ಸ್ ಬ್ಯಾಕ್ ತಿಮ್ಮಪ್ಪ ಕುಲಾಲ್ ಈ ರೀತಿ ಅಂಚ ಮಲ್ತಾರೆ, ಆ ಟೈಪದ ಒಂಜಿ ಪರ್ಫಾರ್ಮೆನ್ಸ್ ಎಡ್ಡೆ ಪಂಚ್ ಇತ್ತಿನ ಮಲ್ಪಲೆ ಮಲ್ಲ ಕಾರ್ಯಕ್ರಮ ಒಂದು ನಲ್ಲ ನೆಕ್ಸ್ಟ್ ಎಡ್ಡೆ ಕಾರ್ಯಕ್ರಮ. All the best. ಸೊಲ್ಮೆಲು ವಿಜಯಣ್ಣ. ನಮಸ್ಕಾರ. ಪಂಡು ಎಂಕಿ ಈತ ಏನ ಪರ್ಫಾರ್ಮೆನ್ಸ್ ಲಾಯ್ಕ್ ಅಂಡ್ I think ಎನ್ನ ಲೆಕ್ಕೋಡು ಸ್ಮಾಲ್ ಸ್ಮಾಲ್ ಪಂಚಸ್ ಇತ್ತುಂಡು ಮತ್ತು ಪಿಕಪ್ ಲಾಯ್ಕ್ ಆದತ್ತು ಸ್ಟಾರ್ಟಿಂಗ್ ಲಾಯ್ಕ್ ಅಂಡು ಬೊಕ್ಕ ಒರನೆ ಮಸ್ತ್ ಡಿಪ್ ಅಂಡು ಬೊಕ್ಕ ಒಂಚೂರು ಬೋರ್ ಆಯ್ತು ಸುರಂಡು. ಸೊ I think ನಿಕುಲ್ ಪಂಚಸ್ ಕಂಟಿನ್ಯೂಟಿ ದೀತಿದ್ದಾರೆ ಅಂಚಾದು, ಬಟ್ ನಿಕಲ್ನ ಕಿನ್ನೆ ಕಿನ್ನೆ ಪಂಚಸ್ ಮಸ್ತ್ ತೆಲ್ಗೆ ಆಗುತ್ತೆ ಎಂಕ್. ಸೊ ಫಾರ್ ಮೀ ಶಿವಣ್ಣ ಪಂಡ್ಲೆಕ್ಕನೆ ಇನ್ನು ದುಂಬು ಪರ್ಫಾರ್ಮೆನ್ಸ್ ನನ್ನ ಲಾಯ್ಕ್ ಇತ್ತು ಇತ್ತುಂಡು ಮಾತ್ರ ಟುಡೇದ ಎಂಕ್ ಎಂಕ್ I like it, be very frank. ಇದು ನಡುಟು ಒಂಚೂರು ಬೋರ್ ಆಂಡ್ ಒಂಚೂರು ನಾನ್ ವೆಜ್ ನಿಕುಲ್ ಬಪ್ಪರ ಒಂಚೂರು ಯೂಸ್ ಮಂತಾರೆ ಒಂಚೂರು ಎಂಡ್ ಆಯ್ತು ಎಂಕ್ ಅವು ಉಪ್ಪರ ಬಲ್ಲಿ ಪ್ಲೀಸ್ ಕೂಡ ಮನ್ಪೆ. Overall I would say good act. ಒಂಚೂರು ಒಂಜೆ ಲೆವೆಲ್ ಪಂಚಸ್ ಪೋತು ಮಿತ್ತು ಪೋಟು ನಿಕುಲ್ ಸ್ಟಾರ್ಟಿಂಗ್ ಶುರು ಮಂತದ್ದು ಒಂಚೂರು ತಿರ್ತು ಪೋಯಿರ್ಬೇಕು, ಕಡೆಗೆ ಒಂಚೂರು ಒಂದೇನು ಕಿನ್ನೆ ಕಿನ್ನೆ ಪಂಚ್ ಕೊರಿಯ. So overall I would say okay act and I wish you all the best. Pandurang acting like ಉಂಟು ಹೆಂಗೆ ಕೂರ್ಸಂಡಿದ್ದು ಬಾಕಿ ತಗ ಲೈಕ್ ಉಂಟು, but Pandurang you standing out sir. Thank you. ಸೊಲ್ಮೆಲು. ಈ ಪೊರ್ತುಡು ಮರ್ಗಿಲ್ಡ್ ಸಹಕಾರ ಕೊರೊಂದು ಪುಂಚಿತನ ರಿಷಿ ಹಾರ್ಡ್ವೇರ್, ಸಂಜನೆ ಶಶಿ ಸೋಪ್, ಅಂಚನೆ ಬಿ ಎ ಪ್ಲೈವುಡ್ ಮೊಕಲೆ ಮಾತಿರ್ಗಲ ಸೊಲ್ಮೇರ್ ಪನೊಂದು ಐತ ಒಟ್ಟುಗು ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಮೊಕಲೆಗ್ಲ ಸೊಲ್ಮೇರ್ ಪನೊಂದು ತೀರ್ಪುಗರನೆ ತೀರ್ಪುಗಾರರೆಗ್ಲ ಅಭಿನವ ದಿನ ಕಲಾವಿದರೆಗ್ಲ ತೂಯಿನ ನಿಕಲೆಗ್ಲ ಸೊಲ್ಮೇರ್ ಪನೊಂದು ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತೆಲಿಪಲೆ ಕುಸಲ್ದ ಪಂತದ ಇನಿತ ಈ ಸಂಚಿನ ಮುಗಿತೊಂದುಲ ಸೊಲ್ಮೇಲು. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತೆಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ ಪಾ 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 ಪಾ.